Madam, madam, cookie, cookie, madam. Oh, apa? Cookie. Hui. What about Indi? Bala. Hi, hello, namaste. Welcome back my YouTube channel. Mate enchollaru ಹುಷಾರಿಲ್ಲಾರನ್ನೇ ಇನ್ನಿನ್ನಿಕಲ್ಲೇನು ಕೂಡ ಒಂಚೂರು ಬಯಲು ಸುತ್ತಾಗ ಭಾರಿ ದೊಂಬು ನಡತೊಂದು ಬಾರಿ ಜೋಗಿ ಭಯಂಕರ ದೊಂಬು ಸಪ್ಪ ಕೊಂಚ ವಿಶೇಷವಾದ ಪನ್ನೊಂಡ ಎನ್ನ ಲಾಗ್ ನಿಕ್ಲೆಗ್ ಇಷ್ಟ ಪುಂಡ ಎಸ್ ಒಂದು ಎಂಕ್ ಕಮೆಂಟ್ ಮನ್ಪುಲಿ ಇಷ್ಟ ಪೂಜಿ ಅಂದಲ ಸಾರಿ ನಿಕ್ಲೆಗ್ ಇಷ್ಟ ಒಂದಿನ ದಾದ ಅಂದಲ್ಲ ನನ್ನ ಆ್ಯಕ್ಟಿವಿಟೀಸ್ ನಿಕ್ಲೆಗ್ ಇಷ್ಟ ಒಂದಿನ ದಾಲ ಮಿನಿತ್ತಂಡ ಕಮೆಂಟ್ ಪನ್ಪುಲಿ ಓಕೆ ಬೊಕ್ಕ ಒಂಜಿ ದಾದ ಪಂಡ ಚಾಕ ದೋಸೆ ಮಲ್ತಿದ್ದು ತಿಂದಿದ್ದು ಬತ್ತಿ ಬೊಕ್ಕ ಮುಲ್ಪ ಒಂದುಂಡತೆ ಏರ್ಪೋರ್ಟ್ಗೂ ಸಿಗ್ನಲ್ ಮಲ್ಪರೆ ಪೂರ ಬೆಲೆ ಒಂದುಂಡು ಅಂಚ ಟಕ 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 ಶಬ್ದ ಒಂದುಂಡು ಪಿರಾಡು ಬಾರಿ ದೊಂಬು ನಡಪರೆ ಪುಜಿ ದಯಮಲ್ತು ಏರಿಯನ್ನ ಪಸತ್ ವೀಡಿಯೋಸನ್ನು ತಗೊಂಡುಲ್ಲಾರ ಪ್ಲೀಸ್ ಬೇಗ ಸಬ್ಸ್ಕ್ರೈಬರ್ ಅಲ್ಲಿ ಎನ್ನ ಈ ಲಾಗ್ ನಿಗಲು ಓಲ್ಲ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ಎಂಡ್ ಮುಟ್ಟ ತೂಲೆ ನಿಕ್ಲೆಗು ಲೈಕ್ ಅಂಡ ಒಂಜಿ ಲೈಕ್ ಕೊರಲೆ ಬೊಕ್ಕ ನಿಕ್ಲೆಗ್ ಮಸ್ತ್ ಇಷ್ಟ ಅಂದ ಒಂಜಿ ಶೇರ್ ಮಲ್ಪುಲಿ ಬೊಕ್ಕ ನಿಕ್ಲೆದೆಲ್ಲ ಡೌಟ್ಸ್ ಇತ್ತಂಡ ಒಂಜಿ ಕಮೆಂಟ್ ಮಲ್ಪುಲಿ ಪಾಪದ ಒಂಜಿ ಅಲ್ಲಿದ ಪುಣ್ಣನು ಸಪೋರ್ಟ್ ಮಲ್ಪುಲಿ ಇದಕ್ಕೇನೊಂದಿಲ್ಲ ಚಾನಲ್ಗೆ ನಿಗಲು ಸಪೋರ್ಟ್ ಮಲ್ತೊಂದಿತ್ತಾರ ಎಂಕ್ಲ ಹೆಲ್ಪ್ ಹಾಕೊಂಡು ಓಕೆ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲಿ ಏತು ಚಿಟ್ಟಳಿ ಏತು ಚಿಟ್ಟೆ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚಲ್ಲರು ಹುಷಾರಿಲ್ಲರಿಂದೇನು ಮೈನಿ ಒಂಜಿ ವೆಜ್ ಕುರ್ಮ ಮಲ್ತೊಂದುಲ್ಲೆ ಬಲ್ಲೆ ಈಗ ದಾದಪುರ ಪಾಡೊಂದುಲ್ಲೆ ತೂಕ ಅವರೆಕಾಳು ಗೊತ್ತುಂಡೆ ಬೆಂಗಳೂರು ಫೇಮಸ್ ಅವರೆಕಾಳು ಬೀನ್ಸ್ ಪೊಟ್ಯಾಟೊ ಕ್ಯಾರೆಟ್ ನೆನಪ ಒಂದು ಬಲೆ ತೂಕ ಒಂದು ಗೊತ್ತುಂಡತೆ ಅಂಬಡೆ ಒಂಜಿ ರಡ್ಡ ಅಂಬಡೆ ಎತ್ತನು ಮುರಣಿದ ಅಂಚ ಅಂಬಡೆ ಅವರೆಕಾಳು ಪೊಟ್ಯಾಟೊ ಕ್ಯಾರೆಟ್ ಅಂಬಡೆ ಬೀನ್ಸ್ ಪೂರ ಪಾರ್ದೆ ನೆಕ್ಕಿಯಾನು ಒಂತೆ ಸೋನ ಮಸೂರಿ ಅರಿ ಉರ್ದು ಮೆಂತೆಕಾಳು ಜೀರಿಗೆ ಸಂಬರ ಬೇವ್ರ ಸೊಪ್ಪು ಒಂಜಿ 4-5 ಒಂದು ಕುದ್ಯ ಮುಂಚಿ ಒಂಜಿ 5 ಉದ್ದ ಮುಂಚಿ ಅರ್ಧ ಗಡಿ ತಾರೈ ಕುಡೊಂಜಿ ದಾದ ಗೊತ್ತುಂಡೆ ಒಂದು ಪೊದುಪೆರಜ್ಜಿ ಪಜ್ಜಿಯೇ
ಒಂಜಿ ತುಂಡು ಚಕ್ಕೆ ಪಾಡೊಂದುಲ್ಲ ನೆಕ್ಕೆ ಮಸಾಲೆಗೆ ಒಂಜಿ ಏಲಕ್ಕಿ. ಓಕೆ ಇತ್ತೆ ನಮ್ಮ ಗ್ರೈಂಡ್ ಮಲ್ಪುಗ